ಒಂಜಿ ಪುಣ್ಯದ ತಲಟು ಉಂಡಾయింಚಿತ್ತಿನ ಸಾನ ಮುಂಡಿಗೆದ ನಗನಾಣ್ಯನು ಕಂಡರೆಂದು ಬತ್ತಿಂಚಿತ್ತಿನ ಪೊಗ್ಗಿನ ಆ ಕಲುವೆ ದಾದಾಯೇ ఆయన ಕತೆ ದಾದಾಂಡು 5 ಬೊಕ್ಕ ನಡತಿನ ಸಂಗತಿಲು ದಾದ ಇಚ್ಚಿತ್ರೋಲು ದಾದ ತೂಕ ಎಲ್ಲ ಕತೆನೆ. ಸೇಲ್ ಟ್ಯಾಕ್ಸ್ ಹಾಕಲು ಪೂರ ಬತ್ತದಿತ್ತೀರಿ ಎಂಕಲ್ ನಡಿ ಒಂತೆ ಜಬರ್ದಸ್ತ್ ಪೂರ ಒಂತೆ ಒಂದು ಪೂರ ಮಲ್ತೀರಿ ಓಕೆ ಎಂಕುಲ್ ಬತ್ತದ ಯಾನ್ ಬತ್ತದ ಮೂಲೊಂಜಿ ಮೇರಿತ್ತೀರಿ ದರ್ಶನ ಮಲ್ಪುನಾರ್ ಸೀತಾರಾಮೇರಿಂದ ಅರ್ಲ ಬತ್ತದ ಎಂಕುಲ್ ಪ್ರೇಯರ್ ಪ್ರಾರ್ಥನೆ ಮಲ್ತ ಅರ್ ಬೊಕ್ಕ ಪ್ರಾರ್ಥನೆ ಪೂರ ಮಲ್ತೀನಿ ನಿಜವಾದ ಅಕುಲ್ ಬೊಕ್ಕ ದಾದಲ ಇಂಕಲಿಗೆ ಉಪದ್ರ ಮಲ್ಪಂದಿನಿ ಪೋತೀರಿ. ಏತೋ ಕಾಲೋಡು ಮದ್ಮೆ ಅವನಿನಕಲು ಈ ಜಾಗಕ್ಕೆ ವಿಶೇಷವಾಯಿನ ಸೇವೆ ಕೊರಿಪೆಟ್ಟಿಗೆ ಮದ್ಮೆ ಅವರ ಸುರ್ವಾಣು ಬೇರೆ ಮದ್ಮೆ ಹಾಕ್ತಿಜಿ ಅವ್ರ ಮೂಲ ಭಕ್ತಿ ನಾನು ನಟ್ಟಿಂದ ಗ್ಯಾರಂಟಿ ಅಲ್ಲಿಗ ಆಣಾವಡು ಪೊಣ್ಣಾವಡು ಅಕ್ಲೆ ಗ್ಯಾರಂಟಿ ಸಟ್ ಮದ್ಮೆ ಹಾಕ್ತೀನಿ ಅಂಡ ಭಕ್ತಿಡಿ ಕೇನೋಡು ಮಾತ್ರ ಅವು ಎನ್ನ ಅನುಭವ. ಏತೋ ಕಾಲೋಡು ದಿಂಚಿ ಮದ್ಮೆ ಅವಂದ ಒರಿದಿನ ಒಂಜಿ ಕುಟುಂಬದ ರಡ್ಡು ಪೊಣ್ಣುಲೆಗ್ ಈ ಜಾಗಕ್ಕೆ ಪರಕೆ ಪನಿ ಕೂಡ್ಲೆ ಕಾಲಿ ಆಜಿ ತಿಂಗುಲುಡೆ ಮದ್ಮೆ ಆತಿನ ಕತೆಲ ಉಂಡು. ಅಂಚನೆ ಈ ಊರುಡು ಮದ್ಮೆ ಆಪಿನ ಪೊರ್ತುಡು ಮದ್ಮಾಲೆಗ್ ಮಲ್ದಿನ ಕರಿಯಮಣಿನ ಈ ಜಾಗಡು ನೆಲೆ ಆತಿನ ಆ ಕಾರ್ಣಿಕದ ಶಕ್ತಿಗೆ ಪಾಡುವೆರು. ಅಂಚ ಪಾಡುನಂದಾಂಡ ಆಕಲ ಮದ್ಮೆ ಗಟ್ಟಿಯಾದ ಬಾಲ್ತಿರಿ ಬರ್ಪುಣು ಪಂಪಿನ ನಂಬುಲಿಗೆ ಮುಲ್ಪೌಂಡು. ಅಂಚನೆ ಮದ್ಮೆ ಆಗಲ ಕಣ್ಣನೆ ಬಡಿದಿನ ನಡುಟು ಮನಸ್ತಾಪ ಬತ್ತದು ಪೇರ ನೀರದಂಚಿನ ಸಂಸಾರಗೂ ಪುಳಿ ಪುಂಟಿದು ಸಂಸಾರನೇ ಪುಡಾದು ಬರಪಾಡುದು ದೂರಾಪಿನ ಪೊರ್ತುಡ್ಲ ಅಕುಲು ಈ ಜಾಗಗೆ ಬತ್ತದು ಪ್ರಾರ್ಥನೆ ಮಲ್ತಿ ನಡೆದ ಬಕ್ಕ ತೀರ್ಮಾನ ಆದು ಅಕುಲು ಕುಡರ ಪೊರ್ಲುಡೆ ಸಂಸಾರ ಮಲ್ದಿನ ಎತೋ ಕಾತೆಕುಲು ಕಂಕ ಮೂಲು ತಿಕ್ಕೊಂಡು ಮದ್ಮೆ ಅಂದ್ರೆ ಕೊಂಚೋಕ್ಲಿಗೆ ಮದ್ಮೆಗೆ ತೊಂದರೆ ಆನಾಗ ಪರಕೆ ಪನ್ನಕಲ್ನ ಮಸ್ತ್ ಎಕ್ಸಾಂಪಲ್ ಮುಲ್ಪ ಆತನೆ ಆಜಿತಿ ಮೊದಲ ಒಂಜೇ ಇಲ್ಲದ ರಡ್ಡು ಪುಲ್ನೆಗೆ ಮದ್ಮೆ ಆತನ ಆ ಪುಲ್ನೆನ ಅಪ್ಪನೇ ಬತ್ತು ಮುಲ್ಪ ಅಂತಾನೆ ಎಂಕಲ್ನ ದರ್ಶನ ಪಾತ್ರೆಡ ಬೊಕ್ಕ ಡಿಸ್ಪ್ಯೂಟು ಮ್ಯಾರೇಜ್ ಡಿಸ್ಪ್ಯೂಟು ಮುರಣಿ ಒಂಜಿ ತಿಂಗಳ ಒಲೆಗೆ ಒಂಜಿ ರಡ್ಡು ಡಿಸ್ಪ್ಯೂಟ್ ಬರ್ತನು ಕಂಡ ಡಿಸ್ಪ್ಯೂಟ್ ಬರ್ತದು ಎಂಕ್ಲ ಮುಲ್ ಕೊರಿಯರ್ 15 ದಿನದೊಲೆ ಆ ಡಿಸ್ಪ್ಯೂಟ್ ಇತ್ತನ ಆ ಫ್ಯಾಮಿಲಿ ಬತ್ತದು ಮೂಲ ಎಂಕಲ ಕೆಲಸ ಆತನ ಮದ್ದು ಮೂಲ ಸೇವೆಗರು ಪೋಯರು. ಅಂಚನೆ ಈ ಕಾರ್ಣಿಕದ ಶಕ್ತಿನ ಪ್ರತಿಷ್ಠೆ ಮಲ್ದಿನ ಈ ಸಾನ ಮುಂಡಿಗೆದ ನಗನಾಣ್ಯ ಕಂಡರೆಂದು ಒರಿ ಕಲುವೆ ಪೊಗ್ಗಿಯಗೆ ಒಂಜಾತ ಸೊತ್ತುಲೆನು ಲಕ್ಕಾದ ಕೊನೆಯಗೆ ಉಂದೆನ ತಿರಿನ ಈ ಊರ್ದ ಜನಕ್ಲೆಗ್ ಬಾರಿ ಬೇಜಾರಣಿಗೆ ಅಂಚನೆ ಒಂತೆ ಪಿಸಿರ್ಲ ಅವತ್ತನು ಲಕ್ಕಾದ ಕೊನೆಯನ ಕಲುವನು ತೋಜಾದ ಕೊರ್ಪಿನ ಮುಟ್ಟ ಈ ಸಾನ ಮುಂಡಿಗೆದ ಪಡಿಬಾಕಿಲು ಜಪ್ಪುಜ ಪೂನೀರು ದೀಪುಜ ಪಣಿದು ಅಕುಲು ಪಂಡೊಂಡೆರಿಗೆ ಅಪಗ ಅಲ್ಪ ಒಂಜಿ ವಿಚಿತ್ರ ನಡತನು ಕೆಲವೇ ದಿನೊಟ್ಟು ಆ ಕಲುವೆ ಈ ಜಾಗಕ್ಕೆ ಬತ್ತದು ಆ ಶಕ್ತಿಡ ಮಾಪು ನಟ್ಟಿಯಗೆ ಆಂಡಲ ಆ ವಿಶೇಷವಾಯಿನ ಶಕ್ತಿ ಆ ಕಲುವನು ಮಾಪು ಮಲ್ತಿಜಿಗೆ ಆಯೆ ಅಲ್ಪನೆ ನೆತ್ತಿರ ಕಕ್ಕದ ಸೈತೆ. ಈ ಸಾನ ಒಂಜ ಪೊಗ್ಗು ಕಂಚ ಕಾಸು ಪಡೋದು ಕಾಸು ಪಡೋದು ಪೊಗ್ಗುಂಡು ಸಾಂದ ಉಳ್ಳಾಯಿ ಅದಕ್ಕೆ ಎಂಕ್ಲ ಮಾಮು ದಾದ ಮಲ್ತೀರು ಬಂದಾಗ ಆನೆ ಬೈಯಡ್ ಬರ್ತದು ಸಾನ ಬಂದ್ ಮಲ್ಪ ಇನ್ನು ಬೊಕ್ಕ ಏರು ಪೂರ ಪೊಗ್ಗ್ಯಾರ ಅಕ್ಕ ತಿಕ್ಕಿನೇಟಲ್ಲ ಅಂಕಲು ನಿಕ್ಕ ದೀಪಲ ನೀರ ದೀಪ ಜಾಂಡೇರು ಅವು ಕೂಡಲೇ ಅವು ಬಾಗಿಲು ಬಾದ್ ಮೂಜಿ ಇಂತಲೇ ಆ ಜನ ತಪ್ಪಾಂಡು ಎನ್ನ ಕಲ್ಲಿ ತಪ್ಪಾಂಡು ಎನ್ನ ಮಾಪ್ ಮಲ್ಪಲಾಂಡು పండుగ ఒబ్బే అండి ఆ జన అంటే వాళ్ళు కేంజలు ఆ జನ నెత్తికక్ಕು ಸೈತೆ ಪೋಂಡು ಆ ಜನ ಇಂಚಿತ್ತಿನ ವಿಸ್ಮಯದ ಪವಾಡದ ಕತೆಕುಲು ನಂಕು ಮೂಲು ರಾಸಿ ರಾಸಿ ತಿಕ್ಕುಣು. ಒಂಜಿ ಪೊಂಜು ಮೂಲು ಬತ್ತಿತ್ತನು ಬರೋನುಪ್ಪರು ಯಾನ್ ಇಜ್ಜಂದೆ ಪುನಃ ಬರ್ಪೇರು ಪಂಡ ಯಾನ್ ಕಾಂಡೆಲ್ಲ ಬೈಯಲ್ಲ ದೀಪದೀಪಿನಿ ಆಯ್ತು ಮಿಡ್ಲಿಡ್ ಬತ್ತದು ಪುನಃ ಕೈ ಮುಗಿದು ಪೋತೇರು ಅದಕ್ಕೆ ರಾತ್ರಿ ಯಾನು ಪುನಃ ಕೂಡ ಬತ್ತೇರು ಬತ್ತದು ಸುಮಾರು ಸುತ್ತು ಬರೋಂತೇರು ಸುಮಾರು ಸುತ್ತು ಬತ್ತದು ಯಾನ್ ದಾಯಾಗ ಮೇರೆ ಇಂಚ ಸುತ್ತು ಬರ್ಪೇರು ಅಂದ್ಕೊಂಡೆ ಪಂಡ ಹೆಂಗೆ ಹೆಚ್ಚ ಪೊಲ ಬಿಜ್ಜ ಪೊಂಜೋಡ ಪಂಡ ಯಾನ್ ಇಜ್ಜಂದೆ ಪುನಃ ಕೊಡ್ತಡು ಬರ್ಪಿನಂತೆ ಐದು ಒಕ್ಕ ಪೊಂಜು ಏಪಲ ಅಲ್ಪ ಅಡ್ಡ ಬುರ್ನು ಆ ದಿನ ಯಾನಿತ್ತೆ ರಾತ್ರಿ ಬತ್ತಿನತೆ ಪಗೆಲ್ಡವ್ರು ಬತ್ತು ಬೋತೀರು ರಾತ್ರಿ ಬತ್ತಿನ ಆರು ಅಲ್ಪ ನೀರು ಬಿಡೋಂತನು ನೀರು ಪೈಪುದ ಯಾಕೆ ಆ ಬರಿ ಇಟ್ಬೋದು ಅಡ್ಡ ಬುರಿಯರು ಅವು ಎಂಟದಾಲ ಬಂತಿದ್ರು ಅಡ್ಡ ಬುರ್ನೇರು ಪಕ್ಕ ಲಕ್ಕುಜೇರು ಮಕ್ಕ ಸುಮಾರು ಪಡ್ತಿರ್ದಕ್ಕ ಲಕ್ಕದ ಎದುರು ಬತ್ತದು ಭಕ್ತಿರಿಗೆ ಅಪ್ಪೆ ಇಯ್ಯೆ ಮಸ್ತ್ ಪುಗರ್ದು ಹೋಯರು ಗಾಯನಕ್ಕೆ ವಿಷಯ ಐತೆ
ಅದನ್ನ ಬಂಗಾರ ಪೋತುಂಡು ಅವು ಒಲ್ಪ ಪೋತಿನ ಅಂದರೆ ಗೊತ್ತಿಜಿ ಕೈ ಮುಗ್ಗೆರೆ ರಾತ್ರಿ ಕೂಡ ಬತ್ತಿರಾರು ಹಿಂಗೆ ಸಾದಿ ತೊಚ್ಕೊಂಡು ಅಪ್ಪೇನೆ ಮೂಲ ಹೊತ್ತು ಕೈ ಮುಗ್ಗಿಯರು ರಾತ್ರಿ ಕೆಲವು ಸುತ್ತು ಬತ್ತೇರು ಅಂಡ ಕೈ ಮುಗ್ಗೇರು ಅಡೆ ಬರ್ರ ಆಯ್ತು ಬಂದಾಗ ಯಾನ್ ಅಲ್ಪ ಬೆಲೆ ಮಂತಂತೆ ಐಕಾರ ದೂರ ಹೊಡಂತು ಅಲ್ಪ ಒಂದು ಕೈ ಮುಗ್ಗೇರು ಆ ಕೈ ಮುಗ್ಗೇರೆ ಬಗ್ಗಿರತ್ತೆ ಬಗ್ಗಿನ ಜಾಗಡೆ ಅರ್ನ ಬಂಗಾರ ಇತ್ತು ಇನಿಕಲ ಎತೋ ಜನ ಕಷ್ಟ ನಷ್ಟಡು ದುಃಖಿಯೊಂದು ಪುನಕುಲು ಈ ಜಾಗಕ್ಕೆ ಬತ್ತಿ ನಡೆದ ಬಕ್ಕ ಸುಖ ಮುಖತ ಸಾದಿ ಬತ್ತದೇರು ಅವು ಪಂಡ ಏನ ಈ ಸುಮಾರು ಸತ್ತಿಲ್ಲ ಏನದಿತ್ತೆ ಆ ಇಲ್ಲ ಆ ಓಡ್ ಬಂಡ ಅಂಚ ಆ ದರ್ಶನ ಕೇಂದಿತ್ತೆ ದರ್ಶನ ಪಂಡೇರು ನಿಕ್ಕೆ ಒಂಜಿ ವರ್ಷದಲ್ಲ ನಿಕ್ಕೆ ಇಲ್ಲಿ ನಡಪಾದ ಕೊರ್ಪೆ ಮಂತದ್ದು ಕೊರ್ಪೆ ಪಂಡೇರು ಆ ವಿದ್ಯೆಗೆಲ್ಲ ಆ ಸುಮಾರು ಸತಿ ಓದೊಂದೆ ಸುಮಾರು ಸತಿ 2-3 ಸತಿ ಫೈಲ್ ಆದಲ್ಲ ಆ ವಿದ್ಯೆನ ಕಲ್ಪೋಡು ಬಂದು ಪಂಡಲ್ಲ ಐಡ್ ಬಕ್ಕ ಆ ದರ್ಶನ ಪಂಡೇರಿ ಇಂಕ್ ಓದಲಕ್ಕ ವ್ಯವಸ್ಥೆ ಮನ್ಪಾದ ಕೊರ್ದು ಆ ಪರೀಕ್ಷೆನ ಇಂಕ್ ಪಾಸ್ ಮನ್ಪಾದ ಕೊರಿಯರು 2 ವರ್ಷದ ದುಂಗು ಈ ಕ್ಷೇತ್ರಡು ಅಪ್ಪನ ದರ್ಶನ ಬನ್ನಿ ನಿಕ್ಕೆ ಅನ್ನ ಬೇಲೆ ಮಂತ ಕೊರ್ಪೆ ಬೊರ್ಲುದ ಸರ್ಕಾರ ಉದ್ಯೋಗ ನಿಕ್ಕೆ ನಡಪಾದ ಕೊರ್ಪೆ ಅಂತ ಪಂಡೇರಿ ಅವು ಆದ ಅವು ಆಂಡು ಅಂಚ ಈತ ಮಾತ ಕಲೆಕಾರ್ಣಿಕ ದಿಂಜಿದಿನ ವಿಸ್ಮಯಲು ಪವಾಡೋಲು ನಡಪನ ಈ ತಲಬವು ಈ ತಲಟ್ಟು ನಿಲೆಯಾದ ಇಡೀ ಊರಿನ ಕಾತೊಂದು ಪುಂಚಿದಿನ ಆ ಒಂದು ವಿಶೇಷವಾದ ಶಕ್ತಿ ಬವು ತೂಕ ಒಂತ ಕೊಡ್ತು ಗಣೇಶ.